ಸತ್ಯ ಬನ್ಪ ಈ ಜಾಗ ಇಂಚೆಪ್ಪುಂಡು ಬಂದು ಎಂಕುಲು ಎಂದೇ ಇಜ್ಜಾಂಡು. ನಮಸ್ಕಾರ ಮಾತೆರೆಗ್ಲ ನಿಕುಲು ಒಂದುಲ್ಲರು ನಮ್ಮ ಮೀಡಿಯಾ. ಇನಿ ಎಂಕುಲು ಒಂಜಿ ಬಾರಿ ಶೋಕದ ಅಡ್ವೆಂಚರಸ್ ಅಂಡ್ ಥ್ರಿಲ್ಲಿಂಗ್ ಆದಿಪ್ಪು ನಂಚಿನ ಪ್ಲೇಸಿಗೆ ಬೈದ ಆಂಡ ಇದು ಪ್ಲೇಸ್ ಒಲ್ ಪನ್ಪುನೆಡ್ ದುಂಬು ಪರಬೂರ್ ದಕ್ಕಲು ಎಂಚ ಎಂಜಾಯ್ ಮಲ್ತು ಅಂತೇಳಿ ಪನ್ಪುನ ಒಂಜಿ ಜೋಶ್ ತುದ್ದು ಬರ್ಕಾತ. How is the Josh, guys? Yes, ini ಎಂಕ್ಲು ಅಡ್ಯಾರ್ ಫಾಲ್ಸ್ ಗೆ ಬೈದ ಬಾರಿ ಶೋಕದ ಪ್ಲೇಸ್. ಒಂದು ಪ್ಲೇಸ್ ದ ಬಗ್ಗೆ ಎಂಕ್ಲು ನಿಕ್ಲೆ ಪ್ರತಿಯೊಂದು ವಿಷಯ ಡೀಟೇಲ್ ಅದು ಬನ್ನೊಂದು ಪೋಪ ಅವೆಡ್ ದುಂಬಿ ವಿಡಿಯೋ ಫುಲ್ ತೂಲೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ ಅಂಡ್ ಸಬ್ಸ್ಕ್ರೈಬ್ ಮಲ್ಪರ ಮದ ಪಡೆ. ನಮ್ಮ ಇತ್ತೆ Valachil ದಲ್ಪ ಇಲ್ಲ, Valachil ಗುಡ್ಡದಲ್ಪ ವ್ಯೂ ಪಾಯಿಂಟ್ ದಲ್ಪ ಅಡ್ಯಾರ್ ಫಾಲ್ಸ್ ಒಂದಿಲ್ಲ. ಫಾಲ್ಸ್ ಮಸ್ತ್ ಜನ ಕಮೆಂಟ್ ಪಾಡ್ದಿರ್ತಾರೆ ಅಡ್ಯಾರ್ ಫಾಲ್ಸ್ ದ ವಿಡಿಯೋ ಒಂಜಿ ಕವರ್ ಮಲ್ಪಲೆ ಅಂದು. ಸೊ ಯಾನ್ ಮನೀಶ್ ಬೊಕ ಮಧುಸೂದನ್ ಪಿರತುಲ ಆ್ಯಂಡ್ ಕೌಶಿಕ್ ಜಸ್ಟ್ ಹಾಯ್ ಹೋಯ್ ಓಪಿನ ರೋಡ್ ಕರೆಕ್ಟ್ ಅಂಗೊತ್ತಿಜ್ಜಿ ಕರೆಕ್ಟ್ ಪನ್ಪುನ ತೂನ ಗಂಚೆನೆ ತೋಜುಂಡು ಮಲ್ಲೆಜಿ ಟ್ರೆಕ್ಕಿಂಗ್ ಮಲ್ತೊಂದು ಸಸ್ತಾ ಟ್ರೆಕ್ಕಿಂಗ್ ಶೋರ್ ಆತ ಒಂದೇ ಆತ ರೂಟು. ಎಸ್ ಬ್ರೋ ಫಾಲ್ಸ್ ಇಂಚಿರ್ದೈತೆ ಅಂದ ದೇವರೇ ಇನ್ನು ಉಪ್ಪ ನಿಕ್ಲಗ್ಲ ಫಸ್ಟ್ ಟೈಮ್ ಬರ್ಪುನೊಂದು ಆಡ ಒಂಜಿ ಜಾಸ್ತಿ ಬಂಗ ಜಂದೆ ಸೀದಾ ಒಂಜಿ ವೀಡಿಯೋ ತುನ ನಿಕ್ಲಗ್ ಒಂಜಿ ಪಕ್ಕ ಇನ್ಫಾರ್ಮೇಶನ್ ತಿಕ್ಕೊಂಡು ಕಿರಿದಾದ ದಾರಿಯಲ್ಲಿ ನಮ್ಮ ಪ್ರಯಾಣ. ರೂಟ್ ಈಸ್ ಓಕೆ. ಅಮ್ಮ ಫೋನಾಗ ಒಂಜಿ ಅಂಗಡಿ ತಿಕ್ಕೊಂಡು ಬಂದಿರತ್ತ ಎಂಕುಲು ಮೀರ ಉಂಡು ಬಂದು ಬೈರಸ್ ಮಾತದೆತ್ತೊಂದು ಬೈದ ಇದ ಒಂಜಿ ಜನ ಡಿಮೋಟಿವೇಟ್ ಮಲ್ತು ನಲ್ಪ ನಡ್ತೊಂಬೋನಾಗ ನೀರು ಪೋಯ ವಾರ ಸುಕ್ಕಾದಿತ್ತು ಎಂಜಾಯ್ ಈ ವಾರ ಬೈದಿನ ಒಂಜಿ ವಾರದ ಬರ್ಸ ಮಿತ್ತು ಪೋಯಾರ ಅಲ್ಲಿ ಸ್ಟ್ರೈಟ್ ಮಿತ್ತು ಮೇ ಬಿ ಮೂಲ ಅಂಗಡಿ ಉಂಡು ಬಂದಿತ್ತೇರು ಕರೆಕ್ಟ್ ನೇಟ ಮಿತ್ತು ಪೋಯಾರ. ಇಲ್ಲ ಎದುರು ಪೋಪೆ ತುಲ್ಲ ಹಾಗೆ ಆ್ಯಕ್ಚುಲಿ ಹಾಗೆ ಟ್ರೆಕ್ಕಿಂಗ್ ದೊಡ್ಡ ಅನುಭವ ಉಂಟುಲ್ಲ ಇಟ್ ಸ್ಪೀಡ್ ಪೋಪೆ. ಲಾಸ್ಟ್ ಟೈಮ್ ದೂರ ಹೋಗ್ತೀನಿ. ಲಾಸ್ಟ್ ಟೈಮ್ ಆರು ಕಿಲಿಮಂಜಾರೋಗೆ ಬೋದಿತ್ತೇರು ಮೌಂಟ್ ಫೂಜಿ ಜಪಾನ್ ಎಕ್ಸ್ಪೆಕ್ಟ್ ಎಂಬೇ ಪಂಡ ಕೋಲ್ಪುರ ಬತ್ತೊಂದು ಫುಲ್ ಸ್ಟಡಿ ಎಂಕಲ ಒಂಜಿ ಟೂರಿಗೆ ನೀ ಕಾರ್ 19 ಎಂಕ್ಲೆಗೆ ಸ್ಪಾನ್ಸರ್ ಮಾಡ್ತೀನ ಮಧುಸೂದನರಿಗೆ ಜಯವಾಗಲಿ ಜಯವಾಗಲಿ. ಒಬ್ಬ ಕೂಡ ಒಂಜಿ ಕಾಡಿಗೆ ಬರ್ತಿದೆ ವೆಲ್ಕಮ್ ಟು ಜುಮಾಂಜಿ ಪಾರ್ಟ್ 2 ಒಂದು ಮಾರ ಆಂಡ ಫಸ್ಟ್ ಜುಮಾಂಜಿ ಲಕ ಇಜ್ಜಾನ್ ಹೌದಾದವ ಕೆಂಜಾರ್ ಫಾಲ್ಸ್ ಬಂಡವು ಸಾದಿಲ್ಲ ಅಂಚ ನಿತ್ತು ಮದು ಈ ಪೋತಿನಂದ ಕೆಂಜಾರ್ ಫಾಲ್ಸ್ಗೆ ದಾದ ಕೆಂಜಾರ್ಡು ಮಾತ ಜಾರ ಅಂತ ಬಾಕಿ ಇತ್ತೀನಿ ಆತಿ ಸತ್ಯ. ವಿಡಿಯೋ 100% ರಿಚ್ ಕಮೆಂಟ್ಸ್ ನೆರ್ಪೆರಕು ಕಮೆಂಟ್ ಸೆಕ್ಷನ್ ಪಾಡ್ಲೆ ಎಂಕುಲು ನೆಕ್ಸ್ಟ್ ಒಂಜಿ ನೇತ್ರಾವತಿ ಪೀಕ್ ಒಂಜಿ ಕಂಪ್ಲೀಟ್ ವಿಡಿಯೋ ಕುಡ್ಲಾರ್ದು ಪತ್ತದ ಎಂಚ ಪೋಪಿನಿಂದ ಮಲ್ಪನ ಪ್ಲಾನ್ ಉಲ್ಲ ಖಾಲಿ ಒಂಜಿ 100 ಮೀಟರ್ ಮಿತಾಡ್ತೀನಿ ಐಟೆ ನಮ್ಮನೆ ಸ್ಯಾಂಕಿದೆ ತೊಂದುಲ್ಲ ಏರಿ ಅವು ಯಾನೆ ಪಂಡ ಶ್ವಾಸದ ಅಂದು ಅಂತ ಎಕ್ಸಸೈಸ್ ಅಂತ ಗೊತ್ತಾನ. ಯು ಮೀನ್ ಯೋಗ? ಎಸ್ ಹಿ ಟೋಲ್ಡ್ ಸಮಥಿಂಗ್ ಫೆನ್ಸಿಂಗ್ ಉಂಡು ಬಂದಿತ್ತು ಎಲ್ಲಿಯ ಫೆನ್ಸಿಂಗ್ ಉಂಡು ಫೆನ್ಸ್ ಇದು ಪ್ರೈವೇಟ್ ಜಾಗೆ ಪ್ರೈವೇಟ್ ಪ್ರಾಪರ್ಟಿನ ಬೇರೆ ಉಲೆ ಪಿರ ಜುಮಾಂಜಿ. ಹೋ ವೆಲ್ಕಮ್ ಟು ಜುಮಾಂಜಿ ಪಾರ್ಟ್ 2. ಬಾರ್ ಲೈಕ್ ಕೈಂಡ್ ಇನ್ಫಾರ್ಮೇಶನ್ ಅವಳು ಅಲ್ಲಿ ತಬುರು ಉಪ್ಪುಂಡು. ಬಿ ಅವೇರ್ ಆಫ್ ತಬುರು ಸೌಂಡ್ ಕೇಂದ್ರ. ಸೊ ವಿ ಆರ್ ಆನ್ ದ ರೈಟ್ ಪಾತ್. ಹಾ ಅಲ್ಲ ಒಂದು ತೋಟದ ನೀರು ಹತ್ತತ್ತ ಡಾಕ್ಟರ್ ಬೇರ್ ಗ್ರಿಲ್ಸ್ ಮ್ಯಾನ್ ವರ್ಸಸ್ ವೈಲ್ಡ್. Hey bro.
ನೀರುಂಡೆ ದನಿ ಜನಲ್ಲೇ ಮಸ್ತ್ ಎಡ್ಡೆ ವಿಷಯ ಸೊಲ್ಮೇಲೆ ಸಬ್ಬ ಸೌನ ಓನಾಯೇ ಶಿಜು ಕೊರ್ಲುಂಡಿ ನಮ್ಮ ಮೀಡಿಯಾ ಯೂಟ್ಯೂಬ್ ಚಾನಲ್ ತುಲೆ ವಿಡಿಯೋ ಬತ್ತುಪ್ಪರ್ ನಮ್ಮ ಮೀಡಿಯಾ ಈತ ನೀರಾ ಮಿತ್ತೆಂಚ ಮಿತ್ತರ್ನಿ ತೀರ್ಥ ಸಾಧ್ಯ ಉಂಟು ಜಾರ್ನ ಸೀನೆ ಯಾರು ಅದೇ ಅಲ್ಪರದಲ್ಲಿ ಅಲ್ಪ ಹೋಲ್ತಾರೆ ಮೊನ್ನೆ ಅಲ್ಪ ಮಿತ್ತರ್ದಲ್ಲ ಅಲ್ತಿರ್ದ ಪ್ಲೇಸ್ ಅಂತ ಫುಲ್ ವೈಬ್ಡ್ ಉಂಡದ ನೀರ್ದ ಫ್ಲೋ ಅಂತ ತೆಲ್ಪುಡು ಕಮ್ಮಿ ಉಂಡು ರೀಸನ್ ಬೀಂಗ್ ಮಾನ್ಸೂನ್ ಸುರಾಯಿನ ಆತ್ರೆ ಅಷ್ಟು ಕಮ್ಮಿ ಉಂಡು ಅಂಡ ಹೋಯ್ ವಾರ ನೀರು ಹೆಜ್ಜೆ ಅಂಡಿಗೆ ಅಂದು ಈ ವಾರ ಒಂಜಿ ವಾರದ ಬರ್ಸಾಗಂತೆ ಕವರ್ ಅಪ್ ಆತು ಹಾಯ್ ತೂವಲ್ಲಿ ನಿಕ್ಲೆಗೆ ಒಂತೆ ಗೆಸ್ಟ್ ಉಳ್ಳೇರು ಬೆಂಗಳೂರು ಬೈದೇರು ಫುಲ್ ಜಾಲಿ ಮಾಡುಳ್ಳೇರು ಹೌ ಇಸ್ ದ ಜೋಶ್ ಗೈಸ್ ಅದೇ ನಮ್ಮ ಮೀಡಿಯಾ ಅಲ್ಲಿ ಎಲ್ಲ ಸಬ್ಸ್ಕ್ರೈಬ್ ಮಾಡಿ ಹೌದಾ ಥ್ಯಾಂಕ್ ಯು ತೂವಲ್ಲಿ ತಡಿಟು ಕುಲ್ಲೋಲಿ ಎಂತ ಬರ್ತು ಚಂಡಿ ಅದು ಜಾಲಿ ಹಾಕೊಂಡು ಸ್ವಿಮ್ಮಿಂಗ್ ಬೈಕ್ ನಡಿಗೆ ಬರಿದೆ ಡೀಪ್ ಇದ್ದತ ನೀರಷ್ಟು ಆಳ ಇಲ್ಲ ಸೊ ನಿಮ್ಗೆ ಆರಾಮ್ಸೆ ಬಂದು ಕೂರ್ಬೋದು ಇಲ್ಲಿ ಸ್ವಲ್ಪ ಜಾರ್ತದೆ ಅಂತ ಅಷ್ಟೇ ಬಂಡೆ ಅಲ್ಲ ಅಷ್ಟೇ ಕೋರ್ಸ್ ಅಂತ ನೀರಿನ ಕಮ್ಮಿ ನಡೆದವರ ಬರೋಲಿ ಈಸಿಲಿ ಅಂಡ್ ಜುಲೈ ಆಗಸ್ಟ್ ಟೈಮ್ ಹೊಸ ಜಾಸ್ತಿ ಇರ್ತದೆ ಒಬ್ಬರ ನೀರಿನ ಫೋರ್ಸ್ ಜಾಸ್ತಿ ಎಷ್ಟು ಕಮ್ಮ ಜುಲೈ ಮತ್ತೆ ಆಗಸ್ಟಿಗೆ ಬರ್ಬೋದು ಬಿಫೋರ್ ಮಾನ್ಸೂನ್ ಮಾನ್ಸೂನ್ ಜಾಸ್ತಿ ಆಗ್ತದೆ ಮತ್ತೆ ರಿಸ್ಕ್ ಜಾಸ್ತಿ ಪ್ಲೇಸ್ ಸಖತ್ವಾಗಿದೆ ಅಲ್ಲೇ ಒಂದು ಟ್ಯಾಂಕ್ಸ್ ಬಟನ್ ಅಂತ ಒಂದು ಉಂಟು ಅದನ್ನ ಕ್ಲಿಕ್ ಮಾಡಿ ಇಷ್ಟಾದ್ರೆ ಆಮೇಲೆ ಹೇಳ್ರಿ ಬಾಟ್ ತಗೊಂಡ್ಬಾರ್ದು ಅಲ್ಲ ಎಣ್ಣೆ ಬಾಟ್ಲ ಏನ್ ತರಬಾರ್ದು ಚೆನ್ನಾಗೇ ಬರಬೇಕು ಇಲ್ಲಿ ಬರ್ಬೇಕಾದ್ರೆ ಎಣ್ಣೆ ಬಾಕ್ಸ್ ತಗೊಂಡ್ ಬರ್ಬೇಡಿ ಯಾಕಂದ್ರೆ ನಾವು ಬರ್ಬೇಕಾದ್ರೆ ತುಂಬಾ ನೋಡಿದ್ವಿ ಅಲ್ಲಲ್ಲಿ ಎಣ್ಣೆ ಬಾಕ್ಸ್ ಸಿಕ್ತು ನಮ್ಗೆ ಆಲ್ಕೋಹಾಲ್ ದಂಡ ಬಟ್ಟೆ ಆಲ್ಕೋಹಾಲ್ ಬಾಕ್ಸ್ ಸಿಕ್ಕಿಲ್ಲ ಆಲ್ಕೋಹಾಲ್ ಬಾಟ್ಲ್ ಆಲ್ಸೋ ಓಕೆ ಅವೇನು ಕುಡತದೆ ಅವೇನು ನೀರು ಮುಟ್ತೇನೆ ಕಾರ್ಗೆ ಮಾತ್ರ ಹಾಮ್ ಹಾಕೋದು ಒಂದು ಅವಾಯ್ಡ್ ಮಾಡ್ಕೊಳ್ಳಿ ಭತ್ತನ ನಿಖಿಲ ಡಿಸ್ಪೋಸ್ ಮಾಡ್ಕೊಳ್ಳಿ ತೊಂದರೆ ಐತಿ ಕಂತನ ಕಾರಣ ಕೊಂದ ಡಿಸ್ಪೋಸ್ ಮಾಡ್ಕೊಳ್ಳಿ ಎಂಕೊಂಚೂರು ಕನ್ಸನ್ಮೇಟೆ ನಾವೇ ಕಾಪಾಡಬೇಕು ಪ್ಲಾಸ್ಟಿಕ್ ಬಾಟಲ್ ನಮ್ಮೂರು ನಾವೇ ಮನೆ ಹೆಂಗಿಟ್ಕೊಳ್ತೀವಿ ಆ ತರ ಈ ಅರಣ್ಯವನ್ನು ನಾವು ಕಾಪಾಡಬೇಕು ಟೂರಿಸ್ಟ್ ನಕ್ಲಲ್ಲಿ ನೆಗೆಟಿವ್ ಫೀಡ್ಬ್ಯಾಕ್ ಬರಲಿ ಆಕ್ಚುಲಿ ಯಾಕಂದ್ರೆ ವೃಂದಾವನ ಕೂಡ ಇಂಪ್ರೂವ್ ಆಗ್ನ ಪ್ಲೇಸ್ ತುಂಬಾ ಧನ್ಯವಾದ ಆಲ್ ದ ಬೆಸ್ಟ್ ಓಕೆ
ಪ್ಲೇಸ್ ಅಂತ ಸೈಟ್ ಉಂಡು ಎಂಕ 2 ಜನಕ್ಕೆ ಸ್ವಿಮ್ಮಿಂಗ್ ಗೊತ್ತಿದ್ದು ಸ್ವಿಮ್ಮಿಂಗ್ ಗೊತ್ತಿದ್ದ ಅನ್ನಕ್ಲಿದೆ ನಲ್ಲ ಬಲ ನಾನು ತಾಡ್ತಾನು ಮೇಲೆ ಒಂದು ಬರ್ತದೆ ಅಲ್ಲ ಕೆಮಾಡ್ಬೇಕು ಮೂರೊತ್ತಿ ಬರ್ಕೊಂಡು ಮಗ 12 ಪೇಜ್ ನಮ್ಮನೆ 2 ಜನ ಆಪಲ್ ಒಪ್ಪ ತಿರ್ಕಾಮೇಟ್ ಬಾಕಿದು ಫೋಟೋ 4 ಫೋಟೋ ಹಾಕಿದೆ ಬೋದು ಇನ್ಸ್ಟಾಗ್ರಾಮ್ ಲೈಕ್ ಬಂದಿರ್ಬೋದು ಫೋಟೋ ಹಾಕಿದ್ರು ಒಂದಂತ ಟೂರಿಸ್ಟ್ ಹಾಕಿದ್ರೆ ಜಾಸ್ತಿ ಮಟ್ಟ ಮಟ್ಟದಿಲ್ಲ ಆತು ನನ್ನ ಬರ್ತ ಸ್ಟಾರ್ಟ್ ಆಯ್ತು ಹತ್ರ ಜನಕ್ಕೆ ಬರ್ತಿದ್ದು ಜಾಸ್ತಿ ಟೂರಿಸ್ಟ್ ಹಾಕಲು ಬರ್ತದೆ ಕೋಟೆ ಟೂವಲ್ಲಿ ಮತ್ತೆ ಬ್ಯಾಂಗ್ಳೂರ್ ಬಕ್ಲಿರ್ತೇವೆ ಬಾಗಲಕೋಟೆ ಬಕ್ಲಿರ್ತೇವೆ ಅಕ್ಕಳೆ ಮಸ್ತ್ ಖುಷಿ ಆಗ್ತದೆ ನಮ್ಮ ಪ್ಲೇಸ್ ಅಕ್ಕಳೆ ಬಂಡೆ ರಕ್ಲ ಬಾಯ್ದು ಯಾವ ಬಂಡ ಕುಡ್ಲ ಬೀಚಿಗೆ ಈಚಿನ ಪ್ಲೇಸ್ಗೆ ಮಸ್ತ್ ಇರ್ತದೆ ನಮ್ಮನೆ ಊರು ಬಂದ ಖುಷಿ ಆಗ್ತದೆ ಅಷ್ಟೆಲ್ಲ ಖುಷಿ ಅಂದ್ರೆ ನಿಂತೆಲ್ಲ ಖುಷಿ ಅಂತ ಪ್ಲೇಸ್ ಒಂಜಿ ಎಡ್ಡ ಎಕ್ಸ್ಪೀರಿಯನ್ಸ್ ಅಂಡ್ ಬರ್ತದೆ ನಮ್ಮ ಫಸ್ಟ್ ಟೈಮ್ ಬೈದೀನಿ ಪೂರ ಫಸ್ಟ್ ಟೈಮ್ ಆಯ್ತಾ ಎಸ್ ಪ್ಲೇಸ್ ಅಂತ ಎಂಜಾಯಬಲ್ ಇತ್ತಂದು ಬನ್ನಾಗ ಒಂಜಿ ಎಕ್ಸ್ಟ್ರಾ ಪೇರ್ ಆಫ್ ಡ್ರೆಸ್ ಪತ್ತೊಂಬಲೆ ಪಂಡ ಇಡೆ ಬತ್ತಿ ಬೊಕ್ಕ ಕೆಲವರು ಇನ್ಸ್ಟೆಂಟ್ ಆದಿತ್ತೆ ಮನುಷ್ಯ ಲೆಕ್ಕ ಅಂತ ನೀರು ಗೊಬ್ಬರ ಬರ ಜತ್ತಂಡ ಎಕ್ಸ್ಟ್ರಾ ಪೇರ್ ಆಫ್ ಡ್ರೆಸ್ ಬೋರ್ಡು ಬೊಕ್ಕ ಬನ್ನಾಗ ಅಂತ ನೀರು ತಿಂಡ್ರದಾದಿತ್ತ ಪತ್ತೊಂಬಲೆ ಬರಿ ಬರಿಟೋಲ್ಲ ಅಂಗಡಿಜ್ಜಿ ಬಾಜೆಲ್ಲ ಅಂಡ ಪರ್ರೆ ನೀರು ಆವಡು ಹಾಂ ಬೊಕೊಂಜಿ ಮೇಯ್ನ್ ಯಾಕಡೆ ಪನ್ಲೆಕ್ಕನೆ ಪ್ಲಾಸ್ಟಿಕ್ ಆರ್ ಎನಿ ಫುಡ್ ಐಟಮ್ ದಾದಕಂತನಲ್ಲ ಆಯ್ತ ಚೋಲಿ ಅವಡ್ ಆಯ್ತವೇ ಇತ್ತೆ ಬುಡ್ದ್ವೆ ಅಂಗಡಿ ಉಂಡು ಬಣ್ಣಗ ತಿಕ್ಕು ಎಲ್ಲಿ ಗೂಡ ಅಂಗಡಿ ಉಂಡಲ್ಲ ಬಟ್ ಇಡೆಗೆ ಬನ್ನಿ ಇಡೆ ಬತ್ತದೊಂದು ಬಣ್ಣಗ ಬನ್ನ ಹಾಂ ಜಾಸ್ತಿ ನೀರಿತ್ತು ಜಪ್ಪೊಚ್ಚಿ ಇತ್ತೆ ಜೂನ್ ಮಿಡ್ ಲೈನ್ ಇರ್ದ ಹತ್ರ ಲೈಟ್ ಮಾನ್ಸೂನ್ ಎಂಟ್ರ್ ಆಯ್ನಿ ಸೊ ಇಂಕ್ಲೆ ನೀರು ಪೂರ ಜತ್ತದು ಅಂತ ಜಾಲಿ ಮಲ್ತ ನಿಕ್ಲು ಬನ್ನ ತೂಲೆ ಲೊಕೇಶನ್ ಡಿಸ್ಕ್ರಿಪ್ಷನ್ ಕ್ಲಿಯರ್ ಅದು ಕೊಡ್ತಾ ಅವರ ಬದಿಯಲ್ಲ ಆತ ಅದು ಗೌತು ಬೈ ನೀರು ತೋರ ಸ್ಲೋ ಬೂರ್ಲಕ್ಕ ತೋಜೋ ಇತ್ತಂಡಲ್ಲ ಫೋರ್ಸ್ ಉಂಡು ಫೋರ್ಸ್ ಇತ್ತು ಚೂರು ಅಲ್ಪ ಮಿತ್ತು ನಮ್ಮ ಕುಲ್ದಿತ್ತು ಆತ ಅವಾಗ ಒಂದು ಲೂಸ್ ಮೀನಿ ಕುಲ್ಲ ದಾಯಪನ ಪಾಮಾಜಿ ದುಪ್ಪತ್ರ ಲಾತೆ ಉಂಡು ನನ್ನ ಬ್ಯಾಡ್ ಲಕ್ ಮೀನಿದಲ್ಲ ಕೊಯ್ಯಲ್ಲ ಎಂಕುಲು ಬರ್ಪನ ಪೊರ್ತುಗು ಜನಕ್ಕುಲು ಕಮ್ಮಿ ಇರ್ತಾರೆ ಬಟ್ ಎಂಕುಲು ಎಂಟ್ರ ಇನ್ನ ಅಪ್ಪಗ ಮಸ್ತ್ ಬತ್ತೇರು ತುಲೆ ಅಲ್ಪ ಅಲ್ಪ ನಮ್ಮ ದಂಟದು ಬರೋದಿಲ್ಲ ಬೂರೊಂದುಲ್ಲ ಹತ್ತು ಎಂಕ್ಲೆಗೆ ಮಸ್ತ್ ಇಷ್ಟ ಅಂಡ್ ಗಾಯ್ಸ್ ಪ್ಲೇಸ್ ನಿಕ್ಲೆಗೆಲ್ಲ ಇಷ್ಟ ಆದಪ್ಪೊಂದು ಎನ್ನುವ ನಿಖನಲ್ಪ ಇಂಚಿನ ಪ್ಲೇಸ್ ಪರ ಇತ್ತಂಡ ನಿಖನಲ್ಪ ಇಂಚಿನ ಪ್ಲೇಸ್ ಪರ ಇತ್ತಂಡ ಕಾಮೆಂಟ್ ಸೆಕ್ಷನ್ ಪಾಡ್ಲೆ ಒಂಜಿ ವೇಳೆ ನಿಕ್ಲೆಗೆ ಮ್ಯಾಪ್ ಅಂಚಿನದೆಲ್ಲ ಮೆಸೇಜ್ ಮಾಡ್ತಾರೆ ನಮ್ಮ ಮೀಡಿಯಾ ಇನ್ಸ್ಟಾ ಪೇಜ್ ಇರ್ಬೋದು ವಿಸಿಟ್ ಮಾಡ್ಲೆ ಎಸ್ ಹಾಂ ನೆಕ್ಸ್ಟ್ ಪ್ಲೇಸ್ ಬೇಕು ನಂಗೆ ಕೊಂಚ ಪನ್ಲೆ ಸ್ವಲ್ಪ ಲಾಗ್ ಮಲ್ಪೊಲಿಂದ ನಮ್ಮ ಟೀಮೇ ಬರ್ಪ ಎಸ್ ಸೊ ವಿಡಿಯೋ ಇಷ್ಟ ಅಂದ್ರೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಫೈನಾನ್ಷಿಯಲ್ ಹೆಲ್ಪ್ ಮಲ್ಪಡಿತ್ತಂಡ ಥ್ಯಾಂಕ್ಸ್ ಬಟನ್ ನಂಗೆ ಎತ್ತು ಬಿಡ್ಲೆ ನಿರ್ದುಂಬು ಈಗಲೇ 2 ಜನ ಥ್ಯಾಂಕ್ಸ್ ಬಟನ್ ಕಾಸು ಪಾಡಿಯರಿ ಬರಂದ ವಿಡಿಯೋ ವಿಕಾಸ್ ಪಂದ್ ನಾನೊಂಜಿ ಧೀಮಂತ್ ಪಂದ್ ಸೊಲ್ಮೇಲು ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲೆಗೆ ಇಂಚಿನ ಸಪೋರ್ಟ್ ನಿಕಲ್ ಆ್ಯಪಲ್ ಇಪ್ಪಾಡು ನಿಖಲ ಸಪೋರ್ಟ್ ಒಂಜಿ ಬೋರ್ಡು ಆ್ಯಂಡ್ ಸೈನಿಂಗ್ ಆಫ್ ಫ್ರಾಮ್ Adyar Falls.